ಮಾತೇರಿಗ್ಲಾ ನಮಸ್ಕಾರ. ಮುರಣಿದ ವಿಡಿಯೋ ನಿಕ್ಲೆಗ್ ತೋಜದಿತ್ತತೆ ಬೊಲ್ಲಡೆ ಅಣೆಕಟ್ಟು ತೋಜುಜಿ ಬಂದು ಇತ್ತೆ ಒಂಜಿ ವಾರ ದಿಂಚಿ ಬರ್ಸ ಕಮ್ಮಿ ಆಗತ್ತ ತುಲೆ ಏತ ಸೋಕು ಅಣೆಕಟ್ಟು ತೋಜೊಂದು ತುಲೆಗೆ ತುಲೆ ಕೆಂಪು ನೀರು ಬೋದು ಬೊಲ್ದು ಬಂದ ಒಂದು ಬತ್ತನು ತುಲೆ ಮುನಿಟ್ಟು ಪೂರ ತಾರಾಯಿ ಪೂರ ಸೇರೊಂದು ಉಪ್ಪುಂಡು ಬೊಲ್ಲ ಫುಲ್ಲು ಕಮ್ಮಿ ಆಗ್ಬೇಕ ಬರ್ಪೇರು ಒಲ್ಪ ಒಲ್ಪಡ್ದು ಪೂರ ತಾರಾಯಿ ಪತ್ತೆರೆ ಬಜ್ಜಿ ಪತ್ತೆರೆ ಮಸ್ತ್ ತಿಕ್ಕುಂಡು ತಾರಾಯಿ ಪೂರ ಇತ್ತೆ ಬತ್ತನಕುಲ್ಲ ಜಾಸ್ತಿ ಬರ್ಪೇರು ತಾರಾಯಿ ಬತ್ತನಕುಲು ಪೂರ ರೇಟ್ ಜಾಸ್ತಿ ಆತನತ್ತೆ ತಾರಾಯಿಗೆ ಒಂತೆ ಸಮಯ ಕರಿಯೋಡು ಎಡ್ಡೆಡ್ಡೆ ಮೀನು ಪೂರ ಬರ್ಪುಂಡು ಗಾಲ ಪೂರ ಮಾಡಿ ಮಸ್ತ್ ಜನ ಬರ್ಪೇರು ಏರಿ ಇಂಚಿನ ಕೆಲವು ಮೀನು ಪೂರ ಉಂಡು ತುಲೆ ಮಲ ಮರ ಪೂರ ಅಣೆಕಟ್ಟೆಡು ತಿಕ್ಕಿಪುಂಡು ತುಲೆಗೆ ತುಲೆ ಕಜವು ಕನಕಗಳು ಹಾಪುಂಡು ಪೂರ ನುಂಗಿ ಒಕ್ಕ ಪತ್ತೊಂದು ಗೋಪೇರು ಬೊಕ್ಕ ಅಣೆಕಟ್ಟೆ ಕ್ಲೀನ್ ಹಾಪುಂಡು ತುಲೆ ಕನಕದ ರಾಶಿ ತುಲೆ ಇನಿ ತೋಟಗೂ ಮರ್ದು ಬುಡಿಯರೆ ಉಂಡು ಏಪ ಬರ್ಸ ಉಂತುಡು ಬಣದು ಕಾತೊಂದಿತ್ತ ಆತ ಪುರ್ತಾನಾಗ DC ಮೆಸೇಜ್ ತುಯ್ಯೆ ಎಲ್ಲೆ ರೆಡ್ ಅಲರ್ಟ್ ಶಾಲಿಗೆ ರಜೆ ಎಂದು ಒಬ್ಬ ಮನಸ್ಸು ಗೊಂಜಿ ನೆಮ್ಮದಿ ಆಂಡು ಎಲ್ಲೇ ನೀವು ಮರ್ದು ಉಡುಪಿನಿ ಬಂಡದು ಮೈಲ್ ತುತ್ತು ನೀರಿಗೆ ಹೊಡೆದಿದ್ದೀನಿ. ಸುಣ್ಣಗೂ ಬೆಚ್ಚ ನೀರು ಮೈಪೋಡು ತಪ್ಪಗಂದು ತುಳಿಗೆ ಕೊದ್ದಿದ್ದೆಗೆ ಬೆಚ್ಚ ನೀರು ಮೈತಾನಾಗ ಎಡ್ಡೆ ಬೇಯ್ಪುಡು ತುಳಿಗೆ ಫಸ್ಟ್ ಡ್ರಮ್ಗೆ ನೀರು ಬಾಡ್ನು ಬೊಕ್ಕ ಮೈಲ್ ತುತ್ತೆಲ್ಲ ಸುಣ್ಣೆಲ್ಲ ಪಾರ್ದು ಮಿಕ್ಸ್ ಮಾಡ್ಕೊಂಡು ಸರಿ ಕರಡೋಡು ಮಾತ್ರ ತುಲೆ ಒಗ್ಗಟ್ಟಿನಲ್ಲಿ ಬಲವಿದೆ. ತುಲೆಗೆ ಮರ್ದು ಬಿಡೊಂದುಲ್ಲೇರು ಎಡ್ಡೆ ದುಂಬುಗಾಯೊಂದುಂಡು. ಥ್ಯಾಂಕ್ಸ್ DC ಅವೇ.
ಮರ್ದು ಬಾಡಿನ ಬುಡ್ಪಿನಕ್ಲೆಲ್ಲ ಭಾರಿ ಬಂಗನೆ ಬರ್ಸ ಬರೊಂದಿತ್ತಂಡ ಕಂಗು ಜಾರೊಂದೇ ಪೋಂಡು ಬೊಕ ಶಕ್ತಿ ಬಾರ್ದಿ ಮಿತರಡು ಭಾರಿ ರಿಸ್ಕ್ದ ಬೇಲೆ ಮಾತ್ರೆ. ತುಲೆ ಎಂಕಲ್ನ ತೋಟನು ಕಾಪುನ ಟಾಮಿ ದಿನಟು 1-2 ಸಲ ಹೋದ ತೋಟ ರೌಂಡ್ ಅಪ್ಪ ಹೊರದು ಬರಂದುಪ್ಪಿ. ತುಲೆಗೆ ಕನಿಟ್ಟು ತರು ಮೀನು ಬುರ ತುಲೆ ಮಸ್ತ್ ಉಂಡು ಲೈನ್ ಆ ಲೈನ್ ಬರ್ಪಿಂಗುಲೆಗೆ. ಮಾತೆರಿಗ್ಲ ಬಾಯ್. ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ, ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಾಗಲು ಸಬ್ಸ್ಕ್ರೈಬ್ ಮನ್ಪುಲೆ.